Hey fam, welcome back to my new vlog. ಮಾತೆರ್ಲ ಇಂಚಲ್ಲಾರ ನಿಕಲ್ ಪೂರ ಸೌಖ್ಯ ಅತಿ? ಎಂಕಲ್ಲ ಸೌಖ್ಯ ಸೌಖ್ಯ ಸೌಖ್ಯಡುಲ್ಲ. ಉಂದು ಎನ್ನ ಮೆಗ್ದಿನ ಮದ್ಮೆಗ್ ಗೋಲ್ಡ್ ಪರ್ಚೇಸ್ಗೆ ಎಂಕಲ್ ಕಾರ್ಕಳಗ್ ಬಸ್ಟ್ ಪೋವೊಂದುಲ್ಲ. ದಾಯೆ ಪಂಡ ಮೊಕುಲು ಇಜ್ಜಾಂಡ್, ಅಣ್ಣೆ ಅಣ್ಣಗ್ ಒಂಚೂರು ಇಲ್ಲಡ್ ಬೇಲೆ ದಕ್ಲೆತ್ನ ಉಂದೆಟ್ ಆಯೆ ಅತ್ತಿಜ್ಜಾಂಡ್. ಫಸ್ಟ್ ಡೇ ಎಂಕುಲು ಪೋಯಿನಿ. ಉಂದು ಯಾನ್, ಸುಷ್ಮಿತಕ್ಕ, ಮೆಗ್ದಿ, ಪಾಂಚು, ಬಾಬುಷಿ ಪೂರ ಒಟ್ಟುಗು ಪೋಯಿನಿ. ಇತ್ತೆ ಎಂಕುಲು ಫಸ್ಟ್ ಪೋಯಿನ ಜ್ಯುವೆಲ್ರಿ ಶಾಪ್ ಬಲ್ಕುಂಜ ಜ್ಯುವೆಲರ್ಸ್ ಇಜ್ಜ, ಅಡೆಗ್ ಪೋದಿತ್ತ. ಮಸ್ತ್ ದೊಂಬಿತ್ತಲ್ಲ. ಎಂಕುಲು ಬರೊಂದುಂಡು ಲೊಕೇಶನ್ ಪಾರ್ದ್ ಪೋಯಿನಿ, ಬರೊಂದುಂಡು ಬರೊಂದುಂಡು, ಬಟ್ ಎತ್ತೊಂದು ಇತ್ತೀಜಿ. ಪಂಡ ಇತ್ತೆ ಕಾರ್ಲದ ಎಂಕ್ಲೆಗ್ ಸುಮಾರು ಮರತ್ ಪೋತುಂಡು, ಗೊತ್ತಲ್ಲ. ಉಂದು ದುಂಬು ಒನ್ಸ್ ಅಪಾನ್ ಎ ಟೈಮ್ ಎಂಕ್ಲೆ ಪೂರ ಗೊತ್ತಿತ್ತಲ್ಲ ಕಾರ್ಲ ಒಲ್ಪ ಏನು ಉಂಡು ಪಂದ್. ಬಟ್ ಇತ್ತೆ ಬತ್ತಿನ ಎಂಕುಲು ಕಾರ್ಡೆ ಬರ್ಪುನು, ಕಾರ್ಡೆ ಪೋಪುನು. ಬೊಕ ಕಾರ್ಕಳ ಫುಲ್ ಸುತ್ತಲ ಪೂರ ಅಭ್ಯಾಸ ಇತ್ತಿಜಿ. ಸೊ ಗೋಲ್ಡ್ಗೆ ಬೋಡಾದ್ ಬತ್ತೀನಿ. ಅಲ್ಲಿ ಒಂದು ಬಲ್ಕುಂಜ ಗೋಲ್ಡ್ ಶಾಪ್, ಕಾರ್ಕಳ ಇಪ್ಪುನಂಚಿನ ಗೋಲ್ಡ್ ಶಾಪ್. ಎಡ್ಡೆ ಕಲೆಕ್ಷನ್ಸ್ ಇತ್ತಲ್ಲ. ಬಟ್ ಎಂಕ್ಲೆಗ್ ಒಂಚೂರು ಎಂಕಲ್ನ ಬಡ್ಜೆಟ್ಗ್ ಒಂಚೂರು ಉಂದಾಂಡ್. ಪಂಡ ಎಂಕ್ಲೆಗ್ ಒಂಚೂರು ರೇಟ್ಲ ಜಾಸ್ತಿ ಬೂರ್ಂಡು. ಸೊ ಐಕ್ ಬೋಡಾದ್ ತೂವೊಂದಿತ್ತೆ. ಒಂದು ಪೂರ ಫಸ್ಟ್ ಸೆಲೆಕ್ಟ್ ಮಲ್ತು ಲೈಕ್ ಪೂರ ಬೆಸ್ಟ್ ಇತ್ತಲ್ಲ, ಕಲೆಕ್ಷನ್ಸ್ ಬೆಸ್ಟ್ ಉಂಡು. ನಮಕ್ ಏತ್ ಗ್ರಾಮಡ್ ಬೋಡು ಅವು ಪೂರ ಇತ್ತಲ್ಲ. ಬಟ್ ಕೆಲವೊಂಜಿ ತೂಯೆ ಎಂಕಲ್ ಸೆಲೆಕ್ಟ್ ಮಲ್ತಲ ದೀದಿತ್ತ. ಬೊಕ್ಕ ಒಂಜೇ ಶಾಪ್ಗೆ ಫಸ್ಟ್ ಪೋದು ನಮ ಸೆಲೆಕ್ಟ್ ಮಲ್ಪುನ ಇಡ್ದು ಕುಡೊಂಜಿ ಶಾಪಿಗೆ ಪೋದು ತೂಕ ಪಂದ್ ನೆಕ್ಸ್ಟ್ ಎಂಕಲ್ ಶ್ರೀ ಲಕ್ಷ್ಮಿ ಶಾಪಿಗೆ ಪೋಯಿನಿ. ಒಂದು ಬಲ್ಕುಂಜನೆ ಎಂಕಲ್ ನೆಕ್ಸ್ಟ್ ಪೋಯಿನ ಶಾಪ್ ಶ್ರೀ ಲಕ್ಷ್ಮಿ. ಸೊ ಎಂಕಲ್ ಮೂಲು ಓಲ ಪರ್ಚೇಸ್ ಮಲ್ದಿಜ, ಈ ಬಲ್ಕುಂಜ ಶಾಪ್ ಓಲ ಪರ್ಚೇಸ್ ಮಲ್ದಿಜ, ಜಸ್ಟ್ ತೂಯಿನ ಆತೆ. ಬೊಕ್ಕ ನೆಕ್ಸ್ಟ್ ಉಂದೆಕ್ ಪೋಯಿನಿ, ಶ್ರೀಲಕ್ಷ್ಮಿ ಪೋಯತ, ಅವುಲು ಎಂಕಲ್ ಪರ್ಚೇಸ್ ಮಲ್ದಿನಿ. ಅಲ್ತ ಯಾನ್ ಏನು ಗೋಲ್ಡ್ ಪರ್ಚೇಸ್ ಮಲ್ದೆ ಪಂಡ ನೆಕ್ಸ್ಟ್ ನಿಕ್ಲೆ ತೋಜಪಾವ ಯಾನ್. ಪಂಡ ನೆಕ್ಸ್ಟ್ ಮೆಗ್ದಿನ ಎಂಗೇಜ್ಮೆಂಟ್ ದಾನಿ ತೂಲೆ, ಎಕ್ ದುಂಬು ಬೊಡ್ಚಿ ತೋಪವಲ್ ಪಂದ್. ಅಂಚ ಐಕ್ ಬೋಡಾದ್ ಜಸ್ಟ್ ಯಾನ್ ಉಂದೆತ ಮಾತ್ರ ವ್ಲಾಗ್ ಮಲ್ತ್ ಪಾಡೊಂದುಲ್ಲೆ. ಗೋಲ್ಡ್ ಕಲೆಕ್ಷನ್ ಪೂರ ಎಡ್ಡೆ ಉಂಡು. ಬಲಿ ಬಳ್ಳಾಂಚ ಜ್ಯುವೆಲರ್ಸ್ ಗೋಲ್ಡ್ ನೋಡಿ ಸುಷ್ಮಿತಕ್ಕ. ಗೋಲ್ಡ್ ಶಾಪ್ ಅದು ಮದ್ನಾಲೆಗ್ ಚಪ್ಪಲ್ ದೆಪ್ಪರೆ ಬತ್ತ. ಅಲೆಗ್ ದೆತ್ತಾಂಡಿತ ಬಾಬುಷಿಗೋಲ್ ಚಪ್ಪಲ್ ದೆಪ್ಪಡು ತೂವೊಂದುಲ್ಲ. ಅಲ್ಲ ಎಡ್ಮ ನಂಬರ್ ಕಲೆಕ್ಷನ್ ಕೊರೊಂದುಲ್ಲೆ, ತೂವೊಂದುಲ್ಲ. ಉಂದರ ಪಾಡ್ತೇಲೆ ಜೆ ದೆಪ್ಪುಲೆ ಚಪ್ಪಲ್. ಹಾಕರ್ಯಾ ನೋಡಿ ಸುಷ್ಮಿತಕ್ಕ, ಸುಷ್ಮಿತಕ್ಕ ಎದುರು ಹೋಗ್ಲೆ ಕಾರ್ ಅದು ಆಗ್ಬೋದಾ, ಬ್ಲಾಕ್ ಆಗ್ಬೋದಾ? ಬಲ ಇಡಲಿ ಇಡಲಿ ಆತಜಿ ನಡಪುಂಡು ಬೋರ್ಡ್ ಬರ್ಚಾ ಹೌದುಲ್ಲರ ಬ್ಲಾಕ್ ದ ಪಾಡ್ದು ಆಪುಜಾ ಉಂದಾವ. ಒಂದು ನೆಕ್ಸ್ಟ್ ಡೇ ಅಣ್ಣ ಮೇರ್ ಪೂರ ಇತ್ತೆರ ಪಂಡ ಪಾಂಚುಗು ಕೆಬಿ ಕುತ್ತವರ್ಲ ಇತ್ತುಂಡು. ಸೊ ಅವು ವೀಡಿಯೋ ನಾನು ನೆಕ್ಸ್ಟ್ ವೀಡಿಯೋ ಪಾಡ್ಬೆ. ಉಂದೆಟ್ ಮೆಗ್ದಿಗ ಗೋಲ್ಡ್ ಪರ್ಚೇಸ್ನ ಮಾತ್ರ ಎಂಕಲ್ ತೂಯಿಲೆ ಅಂಚಿನ ಪಾಡ್ಡು. ಬೊಕ್ಕ ಅವಳು ವೀಡಿಯೋ ಅಲ್ಲೋ ಇಜ್ಜಿಗೆ ಬೊಕ್ಕ ಬೊಕ್ಕ ಪಂಡಿರ ಅಂತೆ ವೀಡಿಯೋ ಮಲ್ತೊಂದಿತ್ತೆ ಎಡ್ತು. ಬೊಕ್ಕ ಯಾನೆ ಕೇಳ್ದೆ, ವೀಡಿಯೋ ಎಲ್ಲ ಉಂಡ ಇಜ್ಜಾ ಪಂದ್. ಪಂಡ ನಮ್ಮ ಕೇಳ ನಮ್ಮನ ಧರ್ಮ ಗೊತ್ತಂడి. ಸೊ ಯಾನ್ ಕೇಳ್ದೆ, ಐಕ್ ಹಲೋ ಇಜ್ಜಿ ಪಂಡೇರು. ಬೊಕ್ಕ ತೇಲ್ತೇರು ಬೊಕ್ಕ ಐಕ್ ಸೊ ಬೊಡ್ಚಿನ ಬೊಕ್ಕ ವೀಡಿಯೋ ಆಫ್ ಮಲ್ತೆ. ಒಂದು ಪೂರ ಐಕ್ ಜ್ಯುವೆಲ್ರಿ ತೂವೊಂದಿತ್ತ. ಬೊಕ್ಕ ಪಾಂಚುಗು ಕೆಬಿತ್ತ ತುಯ್ಯ, ಬೊಕ್ಕ ಮೆಗ್ದಿಗ ಮೂಗ್ ಬೊಟ್ಟಿತ್ತಲ್ಲ ಅಪುರ ತುಯ್ಯ. ಒಂದು ವೇ ಲಕ್ಷ್ಮೀ ಜ್ಯುವೆಲರ್ಸ್ ಉಂದು ಐತ ನೆಕ್ಸ್ಟ್ ಡೇ ಎಂಕಲ್ನ ಬರಿತಿಲ್ಲದ ಅಣ್ಣ ಎಂಕ್ಲೇನು ಪಡುಬಿದ್ರ ಬೀಚ್ಗ್ಲ ತಪ್ಪೋಯಿನಿ. ಪಂಡ ಇಲ್ಲಡ್ ಕುಲ್ಲದು ಬೋರ್ ಆವೊಂದಿತ್ತುಂಡು, ಅಂಚ ಅರ್ಲೆ ತಂದು ಪೋಯೆರ್. ಐತ ವೀಡಿಯೋಸ್ ಒಂತೆ ಮಲ್ದೆ, ಅವೆಲ್ಲ ನಿಕುಲು ತೂಲೆ. ಒಟ್ಟು ಮೂಜಿ ದಿನತ್ತ ಮೂಜಿ ಮೂಜಿ ವೀಡಿಯೋ ಇಟ್ಟುಂಡು. ಸೊ ಪೂರ ಕಂಪ್ಲೀಟ್ ವ್ಲಾಗ್ ತೂಲೆ. ಬೊಕ ಎಲ್ಲ ನೆಕ್ಸ್ಟ್ ಪಾಂಚುನ ವ್ಲಾಗ್ ಪಾಡ್ಬೇಕು ಬಿತ್ತ ಚುಚ್ಚವನ. ಓಕೆ, 14 ವರ್ಷ ತುಲೆ 20 ಪಾಂಚುದುಲಿ ಪಾಂಚುಗಿನಿ ಕೆಬಿ ಗುತ್ತದು ಮೂಲುಳ್ಳೆ ತೂಲೆ. ಎಂಕಲ್ನ ಬಾಸ್ ಬೇರ್ಲೊಟ್ಟಿಗೆ ಬತ್ತಿಲ್ಲ. ಇಬೇರಿ ಅದಕ್ಕೆ ಪ್ರಸಂಗ ಪಾತಿರೋದುಲ್ಲೆ ತಾಳ್ಳಿ ತಾಳ್ಳಿ ಎತ್ತುಲೆ ಏಲಂಡಿ ಮೀದು ಮೀಯಾರ ಐಕು ಪೂರ ಒಂಜೇ ಲೆಕ್ಕನ ಪೂರ ಐಕ್ಲೆ ಟಿಕೆಟ್ ಕೂಡ ಟಿಕೆಟ್ ತುಲೆ ಟಿಕೆಟ್ ನೆಕ್ಸ್ಟ್ ಬರ್ಪುನ. ಏರ್ಲ ಪಾಡು ಪಾಡ್ಲೆ. ಆರ್ನ ಸ್ಕ್ಯಾನರ್ ನಾನು ಕಡಪುಡುವೆ. ಮೇರ್ ಪೂತ್ತ ಪೂರ ವಿಡಿಯೋ ಅಂತ ಪೂರ ಇಕ್ಕಲ ಒಂಜೇ ಲೆಕ್ಕ ಮೊಕುಲ್ ತುಲಿ ಸತ್ಯ ಕುಲ್ಲೆ ಸತ್ಯಕ್ಕಲ ಮಗಲ್ ಆರೇನ ಮಾರೆ ಸ್ಟಾರ್ಟ್ ಸುರು ಬ್ಲಾಗ್ ಮಲ್ಪುನು. ಅಂಚ ಪಾಪ ಪೂತ್ತ ಪೂರ ಗೆತ್ತೊಂದುಲ್ಲೆ ಮುಲ್ತ. ಅಲ್ಲ ಅರೆಗ್ ಒಂದು ಸಪೋರ್ಟ್ ಮಲ್ಪ್ಲೆ, ಅರೆ ಒಂಜಿ ಸಪೋರ್ಟ ಮಲ್ಪ್ಲೆ. ಅಂದ್ರೆ ಒಂದೇ ಇರ್ಗೊತ್ತಲೆ ಒಂದು ನಮ್ಮಲೆ ಮನು ಬೈ ಮೇರ್ನ ಕಾರ್ ಡೇ ಎಂಕ್ಲೆಗ್ ಇಡೆ ಮುಟ ಆಗಮನ ಇಲ್ಲಿ ಹೋಗಿ ಕಾರ್ ಬೈಕ್ ಇಚ್ಚಲ್ಲ ತೊಂದರೆ. ಹಾ ಬೊಡ್ಚಿ. ಕಟ್ಟವೆ ಅವು ಅವು ಬುಡ್ಚಿಗೆ ಏರ್ಲ ಅವೆಲ್ಲ ಕೇನೊಡ್ಚಿ ಹಾಂ ಕೂಲ್ತುಲಿ ఒక ಈರು ಪೊರ್ಲು ಹಚ್ಚು ಮುಂದೆ ಪೂರ ನಮ್ಮನ ಪಡುಬಿದ್ರೆ ಬೀಚ್ ಫುಲ್ ಜೋಕಾಲಿ ಉಂಡು ಒರಿ ಒರಿ ಕುಲ್ಲು ನಾವು ಜೋಕ್ಲ ಪಾತ ಕುಲ್ದೊಲಿತ್ತು ಅಕ್ಕ ಲಕ್ಕೆಲ್ಲ ನೆಕ್ಸ್ಟ್ ಏಕಲ್ ಕುಲ್ವಾ ಹಾ ಮೀಯರ್ ಏನ್ ನೀರು ಜಪ್ಪ ಐತೆ ನಡೀರಿ. ನೀರು ಗೊಬ್ಬಲೆಯಾ ಗೊಬ್ಬಲೆ ಅಂದು ಬೊಡ್ಚಿ ಆನ್ಲೈನ್ ಬೋಟಿಂಗ್ ಡ್ಯಾನಿಚ್ಚಿ ಪೋಪ್ಲ ಪೋಲಿ ಚಪ್ಪಲಾಡು ಚಪ್ಪಲಾಡು. ರೀಲ್ಸ್ ಮಲ್ಪುಗನ. ಬಿಯವು ತೂಲೆ ಬಿಯವು ಮಕ್ಕಳೇ ಬಾರಿ ಬಿಸಿ. ಬೀಚಿಗೆ ಏತು ಟೈಮ್ ಆಂಡ್ ಬರಂದೆ. ನೀರು ಬರಂದೆ ಇಜ್ಜಿ ಪೋರ್ಚಿ ಅಂಚಿ ಹಾಕುವೆ ಪೋಯಂಡ ಕೈ ಬತ್ತು ಬಾಬುಷ ಈ ಬಾಬುಷನೆಲ್ಲ ಡಿಂಪಿನೆಲ್ಲ ಖುಷಿ ತುಲೆ ಅಪೂರ್ಪದ ಬೀಚ್ ಮನಣ್ಣಕ್ಲೆ ಕಾಪರೆ. ಎದುರು ಪೋಡ್ಚಿ ಜಾಸ್ತಿ ನೀರು ಹೋಯ್ತು ಪಾಪುಡು ಎದುರು ಪೋಡ್ಚಿ. చాలా బ్రాంచీలు పడుతుంది అవును పొందుతుంది. ಮೊದಲು ಇಪ್ಪಡಿತ್ತು ಅಣ್ಣ. ಬಾಬು ಸಲ ಖುಷಿ ತುಲೆ ಸೈಡ್ ಡಾಪಣ ಒಟ್ಟು ಕುಲ್ಲೆ ಅಲ್ಲ ಕುಲ್ಲೋಲ್.